ಹಾಯ್ ಹಲೋ ನಮಸ್ಕಾರ ಯಾನ್ ನಿಖಿಲ್ ಮೂಕಿದ ತುಳುನಾಡದ ಪೊಣ್ಣು ಜೀವಿತ ವೆಲ್ಕಮ್ ಟು ಮೈ ಚಾನೆಲ್ ಜೀವಿತ ಬೇರು ಅಸ್ತಿಲ ಟಾಕ್ಸ್ ಇನ್ನಿ ಕೊಡೊಂಜಿ ಹಾರರ್ ಸ್ಟೋರಿದೊಟ್ಟಿಗೆ ಬೈದಯಾನ ಜಾಸ್ತಿ ಇಂಟ್ರಡಕ್ಷನ್ ಕೊರ್ಪುಜ್ಜಾನು ಬೇಗ ಶುರು ಮನ್ಪ ಸ್ಟೋರಿ ಮಾತ ನಿಜ ಆಯ್ನ ಘಟನೆ ಎಂದು ಇನಿ ಪಂದ್ಪುನಲ ಒಂಜಿ ನಿಜ ಘಟನೆನೆ ಗೊತ್ತಾಂಡೆ ಎಸ್ ಸ್ಟಾರ್ಟ್ ಮನ್ಪುಗನಮ್ಮ ಒಂಜಿ ಕಾರ್ಖಾನೆ ಇಪ್ಪುಂಡು ಇಟ್ಟಿಗೆ ಕಾರ್ಖಾನೆ ಅಲ್ಲಿ ಮಷಿನ್ ಮಾತ್ರ ತೂತಾರತ್ತೆ ನಿಕ್ಕೆಲ್ಲ ಮಲ್ಲ ಮಲ್ಲ ಮಷಿನ್ ಇಪ್ಪುಂಡು ಇಟ್ಟಿ ಕಟ್ ಮನ್ಪುನ ಮಷಿನ್ ಇಪ್ಪುಂಡು ಅಲ್ಪ ರವಿ ಪನ್ಪುನ ಒಂಜಿ ಆಣಿಪ್ಪುವೆ ಆಯ್ ಒಂಜಿ ಆಯ್ತು 25 ವರ್ಷ ಇಂಚಾರು ಇಪ್ಪುಂಡು ಬೇಲೆ ಮನ್ಪುನ ಅಲ್ಪ ಬೇಲೆ ಮಂತೊಂದು ಇಪ್ಪುವೆ ಅವು ಫ್ಯಾಕ್ಟ್ರಿ ಆ ಬೇಲಿಗೆ ಸೇರೋದು ದುಂಬು ಬಂದಿತ್ತು ಸುಮಾರು ವರ್ಷ ಬಂದಿತ್ತಡು ಒಂಚೂರು ಸಮಯ ಬೊಕ್ಕ ಓಪನ್ ಆಪುಂಡು ಅಪ್ಪಗ ಮೇರೆ ಇಂಟರ್ವ್ಯೂಗೆ ಹೋದು ಬೇಲಿಗೆ ಜಾಯ್ನ್ ಆಪುಂಡು ಆಯ್ಗ ಅವು ಫ್ಯಾಕ್ಟ್ರಿ ದಾಯ ಬಂದಾಯ್ನಿ ದಾದ ಎಂಚಿನ ದಾಲ ಗೊತ್ತುಚ್ಚಿ ಬೇಲೆಗೆ ಪೋಪೆ ಒಂಜು ವಾರ ಆಡ್ಕೊಂಡು 2ನೇ ವಾರ ಆನಾಗ ನೈಟ್ ಡ್ಯೂಟಿ ತಿಕ್ಕೊಂಡಾಗ 2ನೇ ವಾರ ಆನಾಗ ನೈಟ್ ಡ್ಯೂಟಿ ತಿಕ್ಕೊಂಡಾಗ ಆವು ಪನ್ಪೆ ಆನಿ ಫಸ್ಟ್ ಡೇ ಆಯ್ನ ನೈಟ್ ಡ್ಯೂಟಿದ ಬೇಲೆಗೆ ಪೋಪೆ ವನಸ್ ಮನ್ಪುವೆ ವನಸ್ ಮಾತಾಪುಂಡು ಫ್ರೆಂಡ್ ಹಾಕಿ ಸೇರಿ ವನಸ್ ಮನ್ಪುವೆ ಆಗ ಮಿತ್ತದ ಫ್ಲೋರ್ಡ್ ಬೇಲೆ ಕೊಡ್ದಿಪ್ಪುವೆರು ಪೋಪೆ ಅಲ್ಪ ಆ ರೂಮುಡು ಬೇಲೆ ಮಂತೊಂದು ಇಪ್ಪುವೆ ಆಯನ ಬರೀತ ಆಯ್ ಓಲ್ ಬೇಲೆ ಮಂತೊಂದು ತುಲಿ ಆ ರೂಮು ಮಷಿನ್ ಇಪ್ಪುನ ರೂಮು ಐತ ಬರಿತ ರೂಮು ಬೀಗ ಪಾಡ್ದು ಬಂದ್ ಮಂದಿರು ಏರೆಗ್ಲ ಗೊತ್ತುಚ್ಚಿ ದಾಯ ಬಂದ್ ಮಂದಿರು ಎಂಚಿನ ಬಂದು ಏರೆಗ್ಲ ಗೊತ್ತುಚ್ಚಿ ಬೇವರೆನ್ನುವೆ ದಾಯಿಗೆ ಅಲ್ಲಿ ಮಷಿನ್ ಎಲ್ಲ ತೋಜುಂಡು ಕಂಡಿಡು ಮಷಿನ್ ತೋಜೊಂದುಂಡು ಇಂದೆಂದಾಯ ಬಂದು ಮಂದೇರಪ್ಪ ಇಂಚೆನ್ನುವೆ ಉಪ್ಪಡು ಮಲಜೆ ಬಂದು ರಾತ್ರಿ ಇಪ್ಪುಡು ಆಯನ ಬೇಲೆ ಮಂತೊಂದು ಇಪ್ಪುವೆ ಗಂಟೆ ಒಂಜ ಅವನು ಬರ್ಪುಂಡು ಆ ರೂಮುದುಲ್ಲ ಹಿಡ್ದು ಮಷಿನ್ ಆನ್ ಆಪುಂಡು ಆ ರೂಮುದುಲ್ಲ ಇತ್ತಿನ ಮಷಿನ್ ಉಂಡತೆ ಅವು ಚಾಲ್ ಆಪುಂಡು ಬೇಗ ಆಪುಂಡು ರೂಮ್ಗೆ ಬೇಗ ಪಾಡ್ದಿತ್ತಿನತ್ತ ಅವೇನು ಸಹ ಮಷಿನ್ ಆನ್ ಆಯ್ನಿ ಬಂದು ಬಾಕಿಲೆಡೆ ಪೋಪೆ ಬೇಗ ಪಾಡ್ದುಂಡು ಬಾಕಿಲೆಡೆ ಪೋಪೆ ತೂಪೆ ಬೀಗ ಪಾಡ್ದೆ ಉಂಡು ಹೋಗಿನ್ಸ ಮಷಿನ್ ಚಾಲಾಯಿನಿ ಇತ್ತ ಆಯ ಬಾಕಿಲೆಡೆ ಪೋಯ್ತು ಅಪ್ಪಗ ಮಷಿನ್ ಬಂದ್ ಆಪುಂಡು ಸೀದಾಯನ ರೂಮಿಗೆ ಪೋಪೆ ಆಯ ಬೇಲೆ ರೂಮ್ಗೆ ಹೋಗಿ ಅವಳು ಬೇಲೆ ಮಂತೊಂದು ಇಪ್ಪುವೆ ಅವಳು ಸಡನ್ ಕಲ್ಕುನ ಸೌಂಡ್ ಉಂಡು ಓಡಿದು ಪೋಪೆ ಇಡೀ ಆಯನ ರೋಮ ಮಾತ್ರ ಕುತ್ತಾಪುಂಡು ದಾದ ಸೌಂಡ್ ಒಂದು ಹಾಕೊಂಡೆ ಪೊಣ್ಣು ಕಲ್ಪನ ಸೌಂಡ್ ಕೇಳು ಅವಳು ಪೊಣ್ಣು ಕಲ್ಪನ ಸೌಂಡ್ ಕೇಳು ಮೆತ್ತಿತ್ತಿನ ಉಂಡತ್ತೆ ರಪ್ಪ ತಿರ್ತು ಬರ್ಪೇನ ತಿರ್ತು ಫ್ರೆಂಡ್ನಲ್ಲಿ ಮತ್ತೆ ಒನಸ್ ಮಂತೊಂದು ಇಪ್ಪು ರಡೆ ಬರ್ಪೆ ಸೀದಾ ಬೇಲೆ ಅಂತಂದು ಕಲ್ಪನೆ ಬೇಲೆ ಮಂತೊಂದು ಇಪ್ಪು ಬರುತ್ತೆ ಆಕ್ಲಾಂಡ್ ತಿರ್ತು ಬದ್ದು ಬಂದ್ಪೆ ಇಟ್ಲೆ ಕಲ್ಪನ ಸೌಂಡ್ ಕೇಂಡ ಅದಕ್ಲಾಂಡ್ ಪೇರು ಇಚ್ಚತ ಎಂಗ್ಲಕ್ಕೆ ಇಂಚಿ ಕಲ್ಪನ ಸೌಂಡ್ ದಾದ ಕಲ್ಪನ ಸೌಂಡ್ ಇನ್ನ ಪ್ರಮೆ ನಿದ್ರೆಡುಲ್ಲ ನಾನು ಮರ ಇನ್ನ ಫಸ್ಟ್ ದೇ ಆತೇನೆ ಈ ನಿದ್ರೆಡುಲ್ಲ ಮರ ಪೋ ಜಪ್ಪು ನಾನು ಪೇರತೆ ಇಜ್ಜಿಜ್ಜಿ ಭ್ರಮೆ ಎತ್ತು ಯಾನ್ ಬೇಲೆ ಮಂತೊಂದು ಅಲ್ಪ ಅವು ರೂಮಿಗೆ ಬೀಗ ಪಾಡ್ದಿಜೀರ ಅಲ್ಲಿ ಪಡ್ದು ಮಷಿನ್ ಆನ್ ಆಂಡು ಯಾನ ತೂಯರ ಪೋಯ ಬಂದಾಂಡು ಯಾನ್ ಕೂಡ ಬೇಲಂಪುಗ ಬಂದು ಕಲ್ಪನ ಸೌಂಡ್ ಕೇಳಿ ಪೊಂಜೋ ಕಲ್ಪನ ಸೌಂಡ್ ಕೇಳಿ ಬಂದದ್ದು ಅವಳು ದುಂಬುದ ಸೂಪರ್ವೈಸರ್ ಇಪ್ಪೇರು ಆರಿಲ್ಲತ್ತೆ ಸೂಪರ್ವೈಸರ್ ಅದಿಪ್ಪೇರು ಆ ದುಂಬುದ ಅರೆ ಇತ್ತರ ಸೂಪರ್ವೈಸರ್ ಅದಿಪ್ಪೇರು ಅರೆ ಗೊತ್ತುಂಡು ದಾಯೆ ಈ ಕಾರ್ಖಾನೆ ದುಂಬು ಬಂದ ಅದು ಕೂಡ ಓಪನ್ ಆಡಿ ಬಂದ ರೀಸನ್ ಅರೆಗೆ ಮಾತ್ರ ಗೊತ್ತಿಪ್ಪರು ಆರೆಗೆ ಶಾಕ್ ಆಪುನ ಪನ್ನಕ್ಕೆ ಮನೆ ಪೂಜೆರಾರು ಅರ್ನಾತಿಗೆ ಇಪ್ಪೇರು ಅಕ್ಲು ಮಾತ ಪತ್ತರ್ನ ಕನ್ಪೇರು ಜಿಜಿ ನಿದ್ರೆಡುಲ್ಲ ಮರಿ ಪೋ ಅಂಚ ಕನ್ಪೇರು ಗೊತ್ತಾಂಡೆ ಮೇಬಕ ಪೋ ಜಪ್ಪೆ ಆಯ್ಕೆ ಪೋಡಿಗೆ ಅದಿಪ್ಪುನು ಮನದಾನಿ ಕಾಂಡೆನೆ ಏರ್ ಮತ್ತೆ ಬೇಲೆಗೆ ಬತ್ತಿಪಿಡ್ತುಲೆ ಅಕ್ಲೆಗ್ ಕಲ್ಕುನ ಸೌಂಡ್ ಕೇಳು ಮಾತೆರ್ಲ ಪೋಡಿದು ಬಪ್ಪೇರು ತನ್ನತ್ತಿಗೆ ಮಷಿನ್ ಚಾಲ ಆಪುನು ಏತೇ ಜಾಗ್ರತೆ ಬೇಲೆ ಮಂತಂಡಲ್ಲ ಒರಿಯನಂಡಲ್ಲ ಕೈ ಅವಡ್ದ ಅದಾಂಡಲ್ಲ ಆ ಮಷಿನ್ದುಲ್ಲ ಎತ್ತಿ ಕಲ್ದಾಪು ಮತ್ತ ಅವಂತುಡು ಮಾತೆರ್ಲ ಪೋಡಿದಾರೆ ಸುರಾದಿ ನೈಟ್ ಡ್ಯೂಟಿ ಮನ್ಪೇರನೆ ಪೋಡಿದಿಪ್ಪೇರು ಆಡು ನಮ್ಮ ರವಿನ ಕುಡಂಜಿ ವಾರ ಬರ್ಕೊಂಡು ಆಯ್ನ ಡೇ ಡ್ಯೂಟಿ ಅದಿಪ್ಪುಂಡು ಇತ್ತ ಕೂಡ ನೈಟ್ ಡ್ಯೂಟಿ ಬತ್ತಿಪ್ಪುಂಡು ಆಯ್ಗ ಆಯ್ ಪೋಡಿದಿಪ್ಪು ಆಯ್ ಬೊರ್ಚಿಂದ ಆಪುಂಡು ಬೇಲೆ ಬುಡ್ದು ಪೋಕಂದಾಪುಂಡು ಆತು ಪೋಡಿದಿಪ್ಪು ಕಲ್ಕಟಕ್ಕೆಂದೆ ಧೈರ್ಯ ಎಣ್ಣದು ದೇವರನ್ನ ಎಣ್ಣದು ಪೋಪೆ ವನಸ ಮನ್ಪುವೆ ಆಯ್ಕೆ ಕೂಡ ಮಿತ್ತಿದ ರೂಮಿ ತಿಕ್ಕದಿಪ್ಪುಂಡು ಪೋಪೆ ಮಿತ್ತು ಬೇಲೆ ಅನ್ಪೇರೆ ದೇವರನ್ನ ಏನೊಂದೇ ಪೋಪೆ ದೇವರ ಕಾಪ್ಲೆ ಬಂದ ಬಂದು ಪೋಪೆ
ಅವಳು ಪೋನಾಗ ತೆಲಿಪಿನ ಸೌಂಡ್ ಕೇಳು ಆಗ ದಾದ ಮನ್ಪುನು ಪಂದಾರ್ಥ ಆಪುಜಿ ತಿರ್ತು ಪೋಕ ಪಂಡ ఆయన ಕಾರು ಪಂದೊಂದಿಜ್ಜಿ ಚೂರ್ಲ ಪಂದೊಂದಿಜ್ಜಿ ಗೊಬ್ಬೆ ಪಾಡುಗ ಪಂಡಲ ఆయన ಸ್ವರಮಿ ಗೊಬ್ಬೆ ಪಾಡುಗ ಪಂಡಲ ఆయన ಸ್ವರನಿಪಿದೆ ಬರುದಿಜ್ಜಿ ಆತ್ತು పొడిదిపోయి పనుపుండవు వాయిస్ పనుపుండు తెలుతుంది అడిగి స్టాప్ ఆపుండు ఆ పొంజు పనుపుండు ಮುಲ್ತು ಪೋಲ ನಿನ್ನ ಜೀವ ಒರಿಪಾಡು ಪಂದಾಣ ಮುಲ್ತು ಪೋಲ ಪಂದು ಪನ್ಪುಣಿಗೆ ಆಯ್ ರಪ್ಪ ಬರ್ಪಿದಿರ್ತು ಎತ್ತಡಲ ಮಾತ್ರ ರಪ್ಪದಿರ್ತು ಬರ್ಪಿ ಅక్కడ ಅನ್ಪಿ ನಮ್ಮ ಮುಳುಪುನ ಬುಡ್ಚಿ ಅವು ಪಂಡು ಇಂಚಿಂಚ ಪಂಡು ನಮ್ಮ పోయి పని మాత్రం ఆయన బ్యాగ్ మొత్తం బ్యాగ్లను పెట్టి దాదా తిండి ఎంచిన పనిదిಲ್ಲ ఈ అని అనిపి జిమార పుడుతున్న మిత్తుపోతూ నీకు నమ్మిక వచ్చిన పని బ్యాగ్ మాత్రం మిత్తుపోయారు మిత్తుపోనాక బీగ పాడినారు రూమ్ ఇచ్చా బయట బీగ ఇప్పుజి ಓಪನ್ ಆದಿಪ್ಪುಂಡವು ಮಷಿನ್ ಚಾಲಾದು ತನ್ನಾತಿಗೆ ಇಟ್ಟಿಗೆ ಕಟ್ಟ ಅನ್ಕೊಂಡು ಇಪ್ಪುಂಡು ಇಟ್ಟಿಗೆ ಕಟ್ಟ ಅನ್ಕೊಂಡೆ ತನ್ನತ್ತಿಗೆ ಏರ್ಲ ಇಟ್ಟಿಗೆ ದಿವುದಿಜ್ಜೆ ತನ್ನದಿಗೆ ಇಟ್ಟಿಗೆ ಕಟ್ಟದು ಆಯ್ತದಿಗೆ ಹೋಗುಂಡು ಇಟ್ಟಿಗೆ ಬರೋದು ಕಟ್ಟ ಅನ್ಕೊಂಡು ಮೋಕ್ಲೆ ಚಳಿ ಪತ್ತಿಲ ಕಾದು ಪೋಪು ಗೊತ್ತಾಂಡು ಫುಲ್ ಬೆಗರು ಜೋರಿಸ್ಬೇಕು ಮಾತ ಫುಲ್ ಬೆಗ್ಗಾಡ್ದು ಪೋಪೇರು ಮಾತಿರ್ಲ ದಾದ ಅವೊಂದುಂಡು ಕಣ್ಣು ಎದುರು ಬಂದಾಗ್ಲಿ ಗೊತ್ತಾವಂದು ಇಜ್ಜು ಗೊತ್ತಾಡೆ ಮಾತಾಡ್ತಿರ್ತು ಬರ್ಪೇರು ಸೂಪರ್ವೈಸರ್ ಅನ್ಪೇರು ಎಂಕ್ಲು ಬೇಲೆ ಅನ್ಪಜ ಮುಲ್ಪ ಎಂಚಿನ ಮಾರ ಕುಲತ ಮಾತು ಉಪದ್ರಪುನಲ್ಪ ಮತ್ತೆ ಬೇಲೆ ಅನ್ಪೇರು ಎಂಕ್ಲು ಅನ್ಪಜ ಬಂದ ಅನ್ಪೇರು ಎಂಚ ಸತ್ಯ ಪನ್ಲೆ ಈ ಸೂಪರ್ವೈಸರ್ ಸೂಪರ್ವೈಸರ್ ಅಂತ ಮುಲ್ಪ ದಾದ ಸ್ಟೋರಿ ಪನ್ಲೆ ದಾಯ ಬಂದಾದಿಂದ ದುಂಬು ಮತ್ತ ಇತ್ತಿದಾಯ ಸಣ್ಣ ಓಪನ್ ದಾದ ಪನ್ಲೆ ಅನ್ಪೇರು ಅವಾಗ ಸೂಪರ್ವೈಸರ್ ಅನ್ಪೇರು ದುಂಬು ಆ ಕಾರ್ಖಾನೆ ಖಾಲಿ ಅಂಜೋಲ್ ಮಾತಾಡ್ತ ಪೊಂಜೋಲ ಬೇಲೆ ಮಂತೊಂತೇರು ಪೊಂಜೋನಕ್ಕೆಲ್ಲ ಬೇಲೆ ಮಂತೊಂತೇರು ಆಂಡ ಸೇಫ್ಟಿ ಪನ್ಪುನೆ ಇಜ್ಜಾಂಡು ಗೊತ್ತಾಂಡೆ ಏರಿಗ್ಲ ಸೇಫ್ಟಿ ಪನ್ಪುನೆ ಇಜ್ಜಾಂಡು ಬೇಲೆ ಮನ್ಪೇರು ಬೇಲೆ ಒಂದಿನ ದಾದಾ ಪುಂಡು ಪುಂಜೋರು ಬೇಲೆ ಮಂತೊಂದು ಇಪ್ಪುನಾಗ ಒಂಜಿ ಪುಂಜೋ ಮಷಿನ್ ಇಟ್ಟಿಗೆ ದಿವೊಂದುಂಡು ತತ್ತದು ಅರ್ನ ಕೈ ಐಕಿ ತಿಕ್ಕಲ್ದು ಅವು ಮಷಿನ್ ತೆಪ್ಪರೆ ಆಪುಜು ಗೊತ್ತಾಂಡೆ ಪೊಂಜೋ ಮಷಿನ್ ದುಲೈ ಅವು ಪೊಂಜು ಮಲ್ಲ ಮಷಿನ್ ಅವು ಗೊತ್ತಾಂಡೆ ಪೊಂಜು ಕೈ ತಿಕ್ಕಲ್ದು ಪೊಂಜನ ಇಡೀ ಜೀವ ಮಷಿನ್ ಉಲೈಪೋದು ಪೊಂಜನ ಗೊಬ್ಬೆ ಪಾಡ್ದು ಪೊಂಜು పొడి ఆతుంది కొంచెం రైలు దడికి బూట్ నుంచి పొడి అప్పుడు జీ ನಮ್ಮ ಇಡೀ ದೇಹ ಅಂಚ పొడి ಅప్పుడు కొంచెం ಪೂರ್ಣ ತಿಕ್ಕಂದಿಲ್ಲ ತಪ್ಪಣ పొడి ಪ್ರತಿಯೊಂದು ಪೀಸ್ಲ పొడి ಆದಿಪ್ಪುಂಡು ದಾಯ ಅಂಡ್ పొడి ಆದಿಪ್ಪುಂಡು ಆಯ್ ಬೊಕ್ಕ ಆ ಪೊಂಜೋನ ಉಪದ್ರ ಆಯ್ಸುಲ ಪ್ರತಿಯೊರಿಗೆಲ್ಲ ತಾಗೆರ ಸುರಾಪುನು ಸುಮಾರು ಜನ ಸಹಿತ್ಯರಾಯ್ ಬೊಕ್ಕ ಗೊಬ್ಬೆ ಪಾಡ ಸೌಂಡು ಬುಲಿಪುನ ಸೌಂಡು ಇಂಚಿನ ಸುಮಾರು ಸೌಂಡ್ ಆಗುಂಟು ಕೆಲವೇರ್ನ ಒಂದಿನ ದಾದಾತನ ಪಂಡ ಒರ್ತಿನ ಮೇಟೆ ಬತ್ತು ಬಂತಡು ಏರ್ಲ ಮುಲ್ ಬೇಲೆ ಮನ್ಪುಚ್ಚಿ ಮಾತ ಪೋಲೆ ಮುಲ್ತುಂಡು ನಮಕ್ ಮುಲ್ ಸೇಫ್ಟಿ ಇಜ್ಜಿ ಯಾನ್ ಸಹಿತ್ಯ ನಿಖಲ್ ಸೈ ಒರ್ಚಿ ಬಂದಂದು ದನಿ ದಾದ ಮನ್ಪೇರು ಗೊತ್ತುಂಡೆ ಫ್ಯಾಕ್ಟ್ರಿನ ಚೂರು ಸಮಯ ಬಂದ್ ಮನ್ಪೇರು ಪೂಜೆ ಮನ್ಪೇರು ಅವು ಒಂದು ಮಾತ ಮನ್ಪೇರು ಆಂಡ ದಾದಲ ಫಲ ಇಪ್ಪುಜಿ ಉಪಯೋಗನೇ ಇಜ್ಜದ ಅವು ಪೂಜೆ ಮಂತಲ ದಾಲ ಪ್ರಯೋಜನನೇ ಇಪ್ಪುಜಿ ಫ್ಯಾಕ್ಟ್ರಿ ಬಂದ ಅಪ್ಪುಂಡು ಸುಮಾರು 10 ವರ್ಷ ಮುಟ್ಟ ಆ ಫ್ಯಾಕ್ಟ್ರಿ ಬಂದದ ಇಪ್ಪುಂಡು ಚೂರು ಸಮಯದಾಲ ಅಕ್ಲಕ್ಕೆ ಏನೊಂದು ಮಾತು ಇಪ್ಪುಜಿ ಅನ್ಸದ ಅನ್ಪೇರು ಆ ಕುಲ ಬಿಡ್ತು ಪೋತು ನಿಜ ಆಗನ ನಮ್ಮ ಕೂಡ ನಮ್ಮ ಬೇರೆ ಸುರು ಮನ್ಪುಗ ಬಂದದ್ದು ಫ್ಯಾಕ್ಟ್ರಿ ಓಪನ್ ಮನ್ಪೇರು ಆಂಡ ಆ ಜೀವ ಸೈಡಿನಿ ಹೋಲು ಫ್ಯಾಕ್ಟ್ರಿ ಡತ್ತೆ ಅರೆಗ್ಲ ಜೋಕುಲಿತ್ತೇರು ಅರೆಗ್ಲ ಕಣ್ಣನಿ ಪನ್ಪನಕ್ಲಿತ್ತು ಅರೆಗ್ಲ ಕಣ್ಣನಿ ಜೋಕುಲಿತ್ತೇರು ತನ್ನ ಫ್ಯಾಮಿಲಿ ಇತ್ತಂಡು ಏತೋ ರೆಸ್ಪಾನ್ಸಿಬಿಲಿಟಿ ಇತ್ತಂಡು ಹೇರೆ ಗೊತ್ತು ಏತು ಬಂಗಡಿತ್ತೇರು ಪಂದಂದು ಆರು ಬೆಂದಿದೆ ಓಲ ಇಲ್ಲಿ ನಡಪೋಡುತ್ತನ ದಾನ್ನ ನಮಗೆ ಗೊತ್ತುಜ್ಜಿ ಬೆರಡು ಪಂದು ಬೆನೋಡು ಕಾಸು ಮನ್ಪೋಡು ಒಂಜಿ ಎಡ್ಡೆಡು ಜೀವ ನಡಪೋಡು ಪನ್ಪುನ ಒಂಜಿ ಉದ್ದೇಶ ಬೇಲೆಗೆ ಬತ್ತಿಪ್ಪೇರು ಆಂಡ ದಾದ ಅಪ್ಪನ ಗೊತ್ತುಂಡೆ ಆ ಬೇಲೆದಲ್ಪ ಆಗ್ಲಿಕ್ಕೆ ಸೇಫ್ಟಿ ಇಪ್ಪುಜಿ ಆ ಸೇಫ್ಟಿ ಇಜ್ಜನ್ನ ಒಂಜಿ ಕಾರಣದ ಅವರ ಜೀವನ ನೆಟ್ಟೆ ದಾದ ಪನ್ಪುನ್ ಪಂಡ ಜಸ್ಟ್ ಏನ್ ಫ್ಯಾಕ್ಟ್ರಿದ ಓನರ್ ನಕ್ಲಿಗೆ ಜಸ್ಟ್ ಪನ್ಪುನು ಆತನ ನಿಕ್ಲೋಜಿ ಬಿಸ್ನೆಸ್ ಮಂತೊಂದುಲ್ಲರು ಈ ಮಷಿನ್ದ ಮಾತ ಬಂದು ನಾಕ್ಲಿಗೆ ಪನ್ಪುನು ನಿಕ್ಲಿನ ಅಂಡರ್ ಡೇರ್ ಬೇಲೆ ಮಂತೊಂದುಲ್ಲಿರ್ತುಲ್ಲಿ ಅಕ್ಲಿಗೆ ಒಂಜಿ ಸೇಫ್ಟಿ ಒಂಜಿ ಆತೆ ಪಂಡ ಅಕ್ಲೊಂಜಿ ಅಕ್ಲ ಬಂಗದ ಜೀವನ ಒಂಜಿ ಎಡ್ಡೆ ಜೀವನ ಎಡ್ಡೆ ಒಂಜಿ
ಅಕ್ಲ ಬಂಗದ ಲೈಫ್ ಇಪ್ಪುಂಡತೆ ಒಂಜಿ ಎಡ್ಡೆ ಆವಡ್ ಪಂದೊಂದು ಒಂಜಿ ನಿಕ್ಲ 100 ಬೇಲೆನ್ ಪೆರ ಬರ್ಪೇರು ನಂಬಿಕೆ ಇಡ್ ಬೇಲೆನ್ ಪೆರ ದಲ ಒಂದು ಅನ್ಸೊಂಜಿ ಬರ್ಪೇರು ಅಕ್ಕಲ್ನ ಜೀವಗ್ ದಾಲ ಒಂಜಿ ಕುಂದು ಕೊರತೆ ಬರಂದಿಲ್ಲಕ ಪಂಡ ನಿಕ್ಲ ಒಂಜಿ ಇಂಟ್ರೆಸ್ಟೆಡ್ ಬೇಲೆ ಮತ್ತದು ಅಕ್ಲ ಒಂಜಿ ಜೀವ ಪೋಪುಲ ಕೊಂಚಾರ ಬಲ್ಯತೆ ಆತೆ ಸೇಫ್ಟಿ ಕೊರ್ಲೆ ನಿಕ್ಲ 100 ವರ್ಕ್ ಮನ್ಪುನ ಅಂಚಿನ ವರ್ಕರ್ಸ್ ನಕ್ಲಿ ಸೇಫ್ಟಿ ಕೊರ್ಲೆ ಅಂಚಿನ ವರ್ಕರ್ಸ್ ನಕ್ಲಿಗೆ ಪನ್ಪುನು ಏತ್ ಸೇಫ್ಟಿಡ್ ಬೇಲೆ ಮನ್ಪೆರ ಅಪ್ಪುನ ಆತ್ ಸೇಫ್ಟಿಡ್ ಬೇಲೆ ಅನ್ಪ್ಲಿತೆ ಇದು ಇಂಡಸ್ಟ್ರೀಸ್ ಉಂಡು ಕಾರ್ಖಾನೆಲು ಉಂಡು ಪನ್ಪುನು ಕೆಲವೊಂಜಿ ಮಲ ಮಷಿನ್ಸ್ ಇಪ್ಪುಂಡು ಒಟ್ರಾಶೆ ನಮ್ಮ ಆಯ್ತ ನಾಲೆಜ್ ಇಜ್ಜಂದ್ರೆ ನಮ್ಮ ಮುಟ್ಟೆರ ಬಲ್ಲಿ ಅವೇನು ಮೇಯ್ನ್ ಫಸ್ಟ್ ಅಕ್ಲಿಗೆ ಒಂಜಿ ನಾಲೆಜ್ ಕೊರೋಡು ವರ್ಕರ್ ನಕ್ಲಿಗೆ ಒಂಜಿ ಫಸ್ಟ್ ಟ್ರೈನಿಂಗ್ ಕೊರೋಡು ಆ ಮಷಿನ್ ಎಂಚ ಯೂಸ್ ಮನ್ಪುನು ಅಕ್ಲಿಗೆ ಸೇಫ್ಟಿ ಮೆಥಡ್ ಮಾತ ಪನೋಡು ಆಯ್ ಬೊಕ್ಕ ಅಕ್ಲಿಗೆ ಆಯ್ತು ಮತ್ತು ವರ್ಕ್ ಮನ್ಪೇರು ಬೊಕ್ಕ ಪುಟ್ಟೋಡು ಅಕ್ಲೇನು ಇವನ್ ವರ್ಕರ್ಸ್ ಲಗ್ಲ ಅಂಚೆ ಚೂರು ಜಾಗ್ರತೆಡು ವರ್ಕ್ ಮನ್ಪೋಡು ಬಿಕಾಸ್ ನಮ್ಮ ಜೀವದ ರೆಸ್ಪಾನ್ಸಿಬಿಲಿಟಿ ನಮ್ಮ ಮಿತ್ತೈತೆ ಇಪ್ಪುನು ಅಂದ್ರೆ ನಮ್ಮ ಬೇತಕ್ಲ 100 ಬೇಲೆ ಮಂತೊಂದುಲ್ಲ ಅಂದ್ ಬಟ್ ಎಲ್ಲಂಚಿ ದಾಲ್ ಸಡನ್ ಆಂಡ್ ಅಕ್ಲ ರೆಸ್ಪಾನ್ಸಿಬಿಲಿಟಿ ತೆಗೆದೊಂದು ಅಕ್ಲ ರೆಸ್ಪಾನ್ಸಿಬಿಲಿಟಿ ತೆಗೆದೊಂದು ಇಜ್ಜತೆ ನಮ್ಮ ಫ್ಯಾಮಿಲಿದಾಗ್ಲಿಗೆ ಏರ್ಲ ಇಜ್ಜನ್ಲ ಕಾಪುಂಡತೆ ನೆಕ್ಸ್ಟ್ಗೆ ಐಕ್ ಪನ್ಪುನ್ಯಾನ್ ಇದೊಂದು ಯಾರನ್ನ ಫ್ಯಾಮಿಲಿ ಅದೇ ಜಾಗ್ರತೆ ಡಿಪ್ಪಲೆ ಒವ್ವೇ ಬೇಲೆ ಅಂಚೆನೆ ಇಂಡಸ್ಟ್ರಿ ಮಾತ್ರ ಅತ್ತು ಬೇತೆ ಬೇಲೆಲ್ಲ ಆತೆ ನಮ್ಮ ಏತು ಜಾಗ್ರತೆ ಮನ್ಪು ಆತು ಎಡ್ಡೆ ಇದು ಪಂಡ್ರೆ ಬುಜಿ ವಾನರ ಮನಿ ಏಪ ಅಕ್ಲ ಕೊನೆ ಉಸಿರು ತುನಿರ್ ಪಂದೊಂದು ನಮ್ಮಲ್ಲ ಆತೆ ಇದು ನೀತನೆಲ್ಲ ಉಲ್ಲ ಪನ್ಪುನ ಒಂಜಿ ಗ್ಯಾರಂಟಿ ನಮಗೆ ಇಜ್ಜಿ ಇಪ್ಪುನ ಅದನ್ನ ಎಡ್ಡೆಡಿಪ್ಪುಗ ಖುಷಿ ಟಿಪ್ಪುಗ ಪನೊಂದು ಎನ್ನ ಈ ವಿಡಿಯೋ ನೀಡಿಗೆ ಎಂಡ್ ಮಂತೊಂದುಲ್ಲ ಯಾನ ಕಳೆ ಮುಟ್ಟ ತುನಿಕ್ ಥ್ಯಾಂಕ್ ಯು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಮಸ್ತ್ ವ್ಯೂಸ್ ಕಮ್ಮಿ ಉಂಡು ದಾಯಡು 7,000 ಸಬ್ಸ್ಕ್ರೈಬರ್ಸ್ ಉಂಡು ಅಡಿಗೆ ಸ್ಟಾಪ್ ಆತನ್ ಮಲ್ಲೆಜ್ಜಿ ಹೆಂಗೆ 7,000 ಫ್ಯಾಮಿಲಿ ಇನಾಫೆ ಬಟ್ ವ್ಯೂಸ್ ಬರೋಂದಿಜ್ಜಿ ನಿಕ್ಲು ತೂಂದಿಜ್ಜಾರ ಎನ್ನ ವೀಡಿಯೋಸ್ ದುಮ್ಮದ ವ್ಲಾಗ್ಸ್ ಮಾತ್ರ ತೂಲೆ ಮಸ್ತ್ ಎಂಟರ್ಟೈನ್ಮೆಂಟ್ ಕೊರ್ಪುಂಡು ಅಂತ ನಿಕ್ಲು ಬೇಜಾಡಿತ್ತು ನಾವೇನು ತೂಲೆ ನಿಕ್ಲಿಗೆ ಹಬ್ಬ ಖುಷಿ ತಿಕ್ಕೊಂಡು ಲೈಕ್ ನಿಕ್ಲ ಫೇಸ್ ಒಂದು ಸ್ಮೈಲ್ ಬರ್ಪುಣತೆ ಆತೆ ತೂಲೆ ತೂ ಅಂದೆ ಕುಲ್ಲೊಚ್ಚಿ ಈ ಪಾಪದ ಪುಂಡಗ ನಿಕ್ಲ ಒಂಜಿ ಮೋಕದ ಸಪೋರ್ಟ್ ಕೊರ್ಲಿ ಆತೆ ಅಂಕೇನು ಎಸ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಅಂಚೆನೆ ಶೇರ್ ಮತ್ತದ ಕಮೆಂಟ್ ಮನ್ಪ್ಲೆ ఒక ನಿಖಿಲ್ಟ ಇಂಚಿನದಲ್ಲ ಒಂಜಿ ರಿಯಲ್ ಆತನ ಸ್ಟೋರಿ ಇತ್ತು ನಿಕ್ಲೆ ಗೊತ್ತಿತ್ತುಂಡ ಇಂಕ್ ಇನ್ಸ್ಟಾಗ್ರಾಮ್ ಮಾಡಿ ನನ್ನ ಪ್ರೊಫೈಲ್ ಐಡಿ ಕೊಡ್ತೆ ತೂಲೆ ಮುಲ್ಪ ನಮ್ಮ ಪ್ರೊಫೈಲ್ ಐಡಿ ಕೊಡ್ತೆ ನಮ್ಮ ಚಾನಲ್ ಐಡಿ ಕೊಡ್ತೆ ಅಲ್ಪ ಪೋದು ಕ್ಲಿಕ್ ಮನ್ಪ್ಲೆ ನಿಕ್ಲ ಸ್ಟೋರಿ ಇತ್ತು ನಿಂಗೆ DM ಮನ್ಪ್ಲೆ ಮೆಸೇಜ್ ಮಂತ್ ಪನ್ಲೆ ಕ್ಯಾಮ್ ಮುಲ್ಪ ಪನ್ಪೆ ಎಸ್ ಥ್ಯಾಂಕ್ ಯು